LOL, haha, laugh out loud. Bale teli pale, scream and shout. Hey, no, ಮರ್ಯಾದೆ only. What a comedy. ನಮ್ಮ ಟೀಮ್ ತೋಂದು ಪುನಂಚಿನ ಮಾತಾ ತುಳುವೆರೆಗಳ ಆತ್ಮೀಯ ವಾನಂಚಿನ ನಮಸ್ಕಾರ ಸಲ್ಲಿಸ ಒಂದು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನಡು ನಡುಪುನಂಚಿನ ತುಳುವೆರ್ನ ಮೋಕೆದ ಅಂಜನೆ ತುಳುವೆರ್ನ ಬದುಕಿಡು ತೆಲಿಕೆನು ಪಟ್ಟು ನಂಚಿನ ಒಂಜಿ ಮಮಲ್ಲ ಪರ್ಬಾಂದು ಬನೊಲಿ ತುಳುವೆರ್ನ ಬದುಕಿಡು ಬೊಲ್ಪುನು ತೋಜಾವನಂಚಿನ ಕತ್ತಲೆನು ದೂರ ಮಲ್ಪುನಂಚಿನ ಖೈನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜೆತ ಆ ಕೇರಿದ ಸುತ್ತುಗು ದುಂಬುದ ಸುತ್ತುದ ಆ ಕೇರಿದ ಒಂಜಿ ಪ್ರದರ್ಶನ ಕೊರ್ಪುನಂಚಿನ ಪೊರ್ತೊಂದು ಪನೊಲಿ ಖಂಡಿತವಾದ್ಲ ನಿಕಲ್ ಮಾತ ಕಾತುಗುಲ್ಲುದು ಇಲ್ಲಡು ಚೂವೊಂದುಲ್ಲರು ಏಪ ಆ ಒಂಜಿ ತಂಡ ಬತ್ತದ ಎಂಕ್ಲೆನ್ ತಿಳಿಪಾವುಂಡು ಆ ಕೇರಿದ ಒಂಜಿ ಪ್ರದರ್ಶನಕ್ಕೆ ಮಾತೆರ್ಲ ಕಾತು ಕುಲ್ಲುದಾರೆ. ಖಂಡಿತವಾದ್ಲ ಈ ಒಂಜಿ ಕಾರ್ಯಕ್ರಮ ಶುರು ಆವಡು ನಾಡ ನಮ್ಮ ಒಟ್ಟುಗು ಈ ಕಾರ್ಯಕ್ರಮನ ಈ ಒಂಜಿ ಕೂಟನು ಉಂಡು ಮಲ್ತಿನಕ್ಲು ಉಪ್ಪೋಡು ಅಕ್ಲು ಉಲ್ಲೆರ ಬೇತಿ ಏರ್ಲಾತ್ ತುಳುನಾಡು ಅವೇತೋ ಜನಟ ಒಂಜಿ ಬುಲ್ಪು ಇತ್ತಿನ ದಾದ ಪಂಡಿನ ನಾಡ ತುಳುವೇರಾದ ಕಲಾವಿದರಿಗೆ ಬೊಲ್ಪು ಇಜ್ಜಿ ಪನ್ಪುನಂಚಿನ ಬುಲ್ಪು ಆ ಒಂಜಿ ಬುಲ್ಪುನು ದೂರ ಮಲ್ತದು ಅಗಲ ಬದುಕಿಗೆ ಬೊಲ್ಪುನು ಕೊರ್ಪುನಂಚಿನ ಮಾಮಲ್ಲ ವೇದಿಕೆನು ನಿರ್ಮಾಣ ಮಲ್ತಿನಾರು ನಂಗೆ ಕೊರ್ತಿನಾರು ತುಳುನಾಡದ ಸೂಪರ್ ಸ್ಟಾರ್ ಪನ್ಪೆ ದಾಗ್ ಪಂಡಿನ ನಾಡ ಸ್ಟಾರ್ನು ಏರು ನಿರ್ಮಾಣ ಮಲ್ಪೇರ ಅಕಲ ನಿಜವಾಯಿನ ಸೂಪರ್ ಸ್ಟಾರ್ ವೇದಿ ಏರ್ಲಾತ್ ತುಳುನಾಡದ ಸೂಪರ್ ಸ್ಟಾರ್ ನಮ್ಮ ಮಾತರ್ನಲ ಮೋಕೆದ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಜೋರಾಯ್ನ ತಾಟಿನ ಕೊರ್ಲೆ ಅರೆ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನ್ಗ. ಅಂಚನೆ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನಡು ನಡಪುನಂಚಿನ ಒಂಜಿ ಕಾರ್ಯಕ್ರಮ ತುಳುವೇರು ಓಲು ಮಾತ ಉಲ್ಲೇರು ಕೇವಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ್ರ ಆತು, ಕರಾವಳಿ ಕರ್ನಾಟಕಡು ಮಾತ್ರ ಆತು, ಕರ್ನಾಟಕಡು ಮಾತ್ರ ಆತು, ನಮ್ಮ ದೇಶಡು ಮಾತ್ರ ಆತು, ಏಳು ಕಡಲು ದಾಟದು ಓಲು ಮಾತ ತುಳುವೇರು ಉಲ್ಲೇರು ಅಡೆಗೆ ಮಾತ ಈ ಒಂಜಿ ಕಾರ್ಯಕ್ರಮ ಮುಟ್ಟೋಡು ನಾಡ ಐಕ್ ಕಾರಣೀಭೂತರು ನಮ್ಮ ಟಿವಿದ ಗುರುಕಾರ ನಂಜುನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಬರೆಟ್ ರಡ್ಡು ಗುರುಕಾರನಗಲು ನಡುಟು ಒಂಜಿ ತಾರಾ ಆಕರ್ಷಣೆ ಪನೊಲಿ ನಮ್ಮ ಮಾತಿರ್ನೆಲ್ಲ ಮೋಕೆದ ಬಾರಿ ಪೊರ್ಲ ಗಂಟೆದ ನಟಿ ಆಯ್ನಂಚಿನ ಭೋಜ್ಪುರಿ ಭಾಷೆಡ್ 55 ಚಿತ್ರನ ಮಲ್ತದ ತುಳು ಭಾಷೆಡ್ಲ ಒಂಜಿ ಚಿತ್ರನ ಮಲ್ತಿನಂಚಿನ ನಮ್ಮ ಮಾತ ಮೋಕೆದ ಪಾಕಿ ಹೆಗಡೆ ಒಲ್ಲೇರು ಬಾರಿ ಮೋಕೆ ಮನ್ಪುನಂಚಿನ ಒಂಜಿ ನಟಿ ಪನೊಲಿ ಜಾಸ್ತಿ ಮೋಕೆ ಅನ್ಪೊಚ್ಚಿ ಏನಲ್ಲ ಅಂಚಾದ್ ಇನ್ನಿತ ಕಾರ್ಯಕ್ರಮನ ಸುರು ಮಲ್ಪುಗ. ಅಕೇರಿದ ಸುತ್ತುಗು ದುಮ್ಮುದ ಸುತ್ತುದ ಅಕೇರಿದ ಪ್ರದರ್ಶನ ಆ ಪ್ರದರ್ಶನ ಕೊರ್ಪುನಕ್ಲು ಬೇತೆ ಏರ್ಲಾತ್ ನಮ್ಮ ಮೋಕೆದ ನೂದು ನೂತೈವ ಪುದರ್ನು ವರಾನೆ ಪನ್ಪುನಂಚಿನ ಪ್ರವೀಣ್ ಮರ್ಕಮೆ ಪಂಡ ನಾನ ಗೊತ್ತಿಜ್ಜೆಂದು ಪೆರ ಸಾಧ್ಯನೇಜಿ ಆರು ಆರ್ನ ತಂಡದೊಟ್ಟಿಗೂ ಬರೊಂದಿಲ್ಲೇರಿ ಅರ್ನ ವಿಚಾರದಾದನ್ ಪಂಡ ನಾಡ ನಾಟಕದ ಮೂಲಕ ನಮ್ಮ ತೆಲಿಪಾವ ಆಣ ನಾಟಕ ತಯಾರಾನಗ ಪ್ರಾಕ್ಟೀಸ್ ಅನಗ ಅವುಲ್ಲ ತೆಲಿಕೆ ಉಂಡು ಒಂದು ತೋಪಾವನಂಚಿನ ಒಂಜಿ ಪ್ರಯತ್ನ ಮಲ್ತೊಂದಿಲ್ಲೇರಿ ಜೊರಾಯ್ನ ತಾಟಿದ ಒರಟು ಎದುಕೊನುಗ ಪ್ರವೀಣ್ ಮರ್ಕಮೆ ತಂಡದಕ್ಲಿ. ನೇ, ಕರ್ನಾಟಕ ಒಂಜಿ ಬಂಗಾದ ಬಂದಾದ ಬಾರಿ ಬಂಗಾತಿಂದ್ಯಾ ಓಡೆ ಮುಟ್ಟ ಬಣ್ಣಗ ಈ ನಾಲ್ ಚಕ್ರದ ಗಾಡಿ ವ್ಯಾಪಾರ ವರ್ರೆ ಅಲ್ಲಿ ಓಲಾಂಡೆಲ್ಲ ಕೈ ಕೋರ್ನ ಮಾರ ನಾಯಿರ್ದ ಗಾಡಿ ನೆರಡ್ದಿ ನೋಡು. ನಾಯ್ತ ಕಡೆ ನೆರಡಿದಿಂದ ಯಾನು ಬಾರಿ ಬಂಗೋಡು ಬರಡು ಮಾರ. ಇಂದ ಇನಿ ರಿಕ್ಷಾ ಬಂದಾತ ಕರ್ನಾಟಕನೇ ಬಂದು ನಂಕ್ ಮಾತ ಬಂದಾನಲ್ಲ ಆ ಒಂಜಿ ಬಾರು ಬಂದಿಚ್ಚತ ಆ ಒಂಜಿ ಬರ್ಪುನ ಪೊರ್ಲು ತೂಲೆ. ಜೈ ಸುಮತಿ. ಅವೇರು ಅವೆನ್ನ ಪೊಡೇತಿ ಒಟ್ಟಾರೆ ತೆರಲ್ ಮಂಡೇ ಸಾಬು ಮರಲೇಗ ಶುಪ್. ಹಲೋ ಅಣ್ಣ. ಅಣ್ಣ ಇಂದು ಇಂದು ದೈ ದೈ ಶ್ಯಾಮದಡ್ಡಿ ಅಂತ ಬರೋಂಡ. ಸೆಮೆದಡ್ಡೆತ್ತು ಯಾನ್ ಡ್ರೈವಿಂಗ್ ಕ್ಲಾಸ್ ಸೇರಿದು ಒಂಜಿ ವರ್ಷ ಆರ್ ಪಂಡೇರು ಬರ್ಪಿಯವರ ಪಣ್ಣಾಗ ಇರೆ ಫುಲ್ ಸ್ಟೇರಿಂಗ್ ಸ್ಟಡಿ ಅವಡು ಐಕ್ ಸ್ಟೇರಿಂಗ್ ಸ್ಟಡಿ ಆರೆ ಇದ್ದೀನಿ. ಐತೆಂಚ? ಒಂಜಿ ನಿಮಿಷ. ಲಪ್ಟಕ್ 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 ಉಂಡ ರೈಟಕ್ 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 ಎದುರು ಬಿಡಿ ಎದುರು ಬಿಡಿ ಎದುರು ಬಿಡಿ ಎದುರು ಬಿಡಿ. ಮಗತ್ತು ಬಾಡಿ ಗಾಡಿ ಪುಂಡಿ ಪೊಡಿ ಅಣ್ಣ ಒಟ್ಟಾರೆ ಬಾತೆರಲ್ ಮಂಡಿ ಚಾಪುಡಿ. ಎಂಜಿನಕ್ಕೆ? ಯಾಲ ಐಟೆ ಬಣ್ಣಗೊಂಡೆತ್ತ ಯಾಲ ನಮ್ಮ ಚೋಟುಲ್ ಇರ್ತ ಉಮೇಶ್ ಮೀಜ ಮಧುವನ್ ಬಾರ್ಡ್ ಒಂಜಿ 90 ಬಾರ್ದು ಬತ್ತಿ 90 90 ಬಾರ್ದು ಯಾಲ ಅರ್ಲ ಕಂಡು ನಡ್ತೊಂಡ್ ಬರಂದುಲ್ಲ ಆತು ಬೋಡ್ತಾನ ಒಂಜಿ ಬರ್ಸ ಬರೊಂದುಂಡು ಜೋರ್ ಬರ್ಸ ಆತು ಬೋಡ್ತಾನ ರಬಕ್ಕ ತೆಡ್ಲು ಬತ್ತಿನ. ಅಂದ? ಬುಡುಮ್ಮ ಎಂಚ ಬುಡುಮ್ಮ ಬುಡುಮ್ಮ ತೆಡ್ಲು ಬತ್ತಿನ ಆತು ಬೋಡ್ತಾನ ಉಮೇಶ್ ಮೀಜರ್ ಬೂರ್ದು ಪಚಾಲ ನೀರಿಗೆ. ಅಂದ? ಎಂಚ? ಪಚಾಲ ನೀರು. ಪಚಾಲ ತೆಡ್ಲಿಗೆ ಪೋರ್ತದ್ದು ತೆಡ್ಲಿಡು ಬೇರೆ ಕಂಡೋಡು ಆತ ತೆಡ್ಲು ಗೂಡಿ ಗೂಡ್ಲೆ ಒಂಜಿ ಮಿಂಚಿ ಬತ್ತನ ಆತ ಹೊರ್ತನ ಕನ್ನಡ ಬಿತ್ತನ ಉಮೇಶ್ ಮಿಜಾರ್ ಪಂಪು. ಎಂಚ? ನೂಕುದು ಬಾರ್ದು ಬಿರ ಫೋಟೋ ದೆಪ್ಪು ಅಲ್ಲ ಫ್ಲಾಶ್ ಆಪುನಿ. ಆಯನ ಅಡೆ ಮುಟ್ಟಲ್ ಒಂಜಿ ಟೈಟ್ ಆತನ ಬೊಕ್ಕ ನರೇನ್ ಮೀಪಾದಿತ್ತೆ ಮಿಜಾಡ್ ತೊಟ್ಟಿಲ್ ಜಬ್ರದ್ ಬೈದಿ ಮರ್ಲೆಲ್ಲೆಕ ಮಾತ ಮಂಡಿ ಚೋಪನ್ ಮಾರ ಬೊಕ್ಕ ಅಲ್ತು ಚೂರ್ದು ಮಣ್ಣಗುಂಡತ ನಮ್ಮ ಎಡಪದೋದೈತೆ ಒಂಜಿ ಗುಯಲ್ದೈತೆ ಫುಲ್ಲು ಗುಯಲ್ದ ಸುತ್ತ ಜನ ಸೇರ್ದಿರ್ ಗುವೆಲ್ದ ಸುತ್ತ ಜನ ಸೇರ್ದಿರ್. ಗುಯಲ್ದ ಸುತ್ತ ಜನ ಸೇರ್ದಿರ್ ಯಾನ್ ತೂಪುನ್ ದಾದ ಸೊಸೆದ ಮೀಟಿಂಗ್ ಉಂಡ ಆಹಾ ವಿಷಯದಾದ ವಿಷಯದಾದ. ಗುಯಲ್ದಲ್ಲಿ ಒಂಜಿ ಪಿಲಿ ಗುಯಲ್ದ ಒಲೆ ಒಂಜಿ ಪಿಲಿ ಅಲ್ಲ ಅಣ್ಣ ಓ ಪಿಲಿಯ ಫಲ ಗರ್ಜನ ಅವು ಗುಯಲ್ದ ಉಳ ಉಂಡು ಪಿದೆ ಬಣ್ಣಗ ಎಕ್ಕೋ ಗುಯಲ್ದ ಒಲೆ ಪಿಲಿ ಉಂಡು ಪಿಲಿని ಬಚಾವ್ ಮಲ್ಪರ್ರೆ ಏರೆಗ್ಲ ಧೈರ್ಯ ಅಣ್ಣ. ಯಾನ್ ಮನಸ್ಸು ಮಲ್ದಿನಿ ಬುದುಕ್ಕ ಬೂರ್ನಿ ಬುದುಕ್ಕ ಬೂರ್ದು ಪಿಲಿನ ಪುಗೇಲ್ಗೆ ಪಾಡೊಂದು ಬತ್ತೀನಿ ಪಿಲಿನ ಪುಗೇಲ್ ಪಾಡೊಂದು ಮಿತ್ತು ಕಣತೆ ಬೊಕ್ಕ ಯಾನ್ಲ ಪಿಲಿಲ ಮಾತ್ರ ಅಣ್ಣ. ಯಾನ್ ಪಿರವಣ್ಣಗ ಪಿಲಿ ಒಂಜಿ ಮನಕರಕೊಂಡು ಒಂಜಿ ಪಾತೆರ ಪಂಡು ಎಂಚಿನವು ಎಂಚಿನವು ಆತರ thanks hello ಅಣ್ಣ thanks ಪಿಲಿ ಪಾತೆರ್ನ ಪಿಲಿ ಪಾತೆರ್ಂಡು ಪಿಲಿ ಪಾತೆರ್ನ ಈ ಪಿಲಿ ಪಾತೆರ್ಂಡು ಅವು ಎಂಚ ಪಿಲಿ ಮಾರ್ನೆಮಿದ ಅವು ಯಾ ಪಾಪ ಬೀಡಿ ಪರೆ ಕಟ್ಟಿಡ್కులొంది ಏರ ಪುರ್ತು ನೋಕುದಿ ನಾನು ಮಂಡೆ ಚಾಪ ಅವು ಅಂಡಲ ಮಲ್ಲೆಜ್ಜಿ ಯಾನ್ ಇಲ್ಲದೈತೆ ಫೋನ ಕೊಂಡತ ಎಂಗ್ಲ ಇಲ್ಲದ ಬರಿತ ಒಂಜಿ ಸಂಸಾರ ಎಂಚಿನ ಸಂಸಾರ ಒಂಜಿ ಆನು ಒಂಜಿ ಪೊಣ್ಣು ಮೆಗ್ದಿ ಪಲಿ ಪಂಡ ಅನ್ನೆಲ ಮೆಗ್ದಿನ ಸಂಸಾರ ಮೆಗ್ದಿ ಪಲೆ. ಮೆಗ್ದಿ ಪಲೆ ಪಾಪ ಮೆಗ್ದಿಗೆ ಅಪ್ಪೆ ಮೆಗ್ದಿ ಮೆಗ್ದಿಗೆ ಮದ್ವೆ ಮನ್ಪೆರೆ ಪಲೆ ಊರಿಡಿಕ ಸಾಲ ಮಲ್ತದು ಮೆಗ್ದಿಗೆ ಮದ್ವೆ ಅಲ್ಪೆರೆ ದಿನ ಬತ್ತಂಡು ದುಮ್ನ ನಿ ಮದ್ರೆಂಗಿದ ಮೆಗ್ದಿ ಕುಸಿಟುಲ್ಲಾಲೆ ಪಾಪ ಮಲೈ ಛೆ, ಬುಲಿಪ್ಪುರ್ ಬೇಜಾರಪ್ಪ ವಿಷಯ ಪಾಪ ಮೆಗ್ದಿ ಮದ್ರೆಂಗಿದ ಕುಸಿಟುಲ್ಲಾಲೆ ಪಲಯೆ ಪಾಪ ವಾಲ್ದವಳು ಮನದಣಿತ ಬೇಲೆಗೆ ವಾಲ್ದಾಡೆ ಪೋತೆ ಪಾಪ ಪಲಯ ವಾಲ್ದಲ್ತ ಬೇಲೆ ಬಿರಬನ್ನಾಗ ಬೈಕ್ ಹಿಡ್ದು ಲೈಟ್ ಕಮ್ಮಗು ಡಿಕ್ಕಿ ಹಾಕದು ಬೇ ಕರೆಂಟ್ the wire the ಮಿತ್ತು ಬೂರುವೆ ನಿಕುಲು ಎನ್ನಿಲೆ ಪಾಪ ಮೆಗ್ದಿ ಅವಳು ಮದ್ರೆಂಗಿದ ಕುಸಿಟುಲ್ಲಾಲೆ ಅಂದಪ್ಪ ಪಲಯೆ ಕರೆಂಟ್ the wire the ಮಿತ್ತುಲ್ಲೆ ಚೆಂಚ ಇಪ್ಪು ಪರಿಸ್ಥಿತಿ ಅದ ಪಲಯ ಸಹಿತ ಆಂಡಲ ಸಹಿತಿಜೆ ಆಂಡಲ ಸಹಿತಿಜೆ ದೇವೇರ್ನ ದಯ ದೇವೇರ್ನ ದಯತ್ತು ಬೊಕ? ಸಿದ್ದರಾಮಯ್ಯರ್ನ ದಯ ಆಯವಳು ಕರೆಂಟ್ the ವೈರ್ಗ್ ಮಿತ್ತು ಬೂರ್ನಲ ಆಯ್ ಸೈಜಿ ಹೌದಾನೆ ಹೌದಾನೆ వంట full power cut ಓಡೆ ಸೈಪುನೆ ಒಟ್ಟಾರೆ ಬಾಚರ್ರಲ್ಲಿ ಮಂಡೆ ಚಾಪುನೆ ಅದಲ್ದ ಎಂಕ್ ರೆಸ್ಪೆಕ್ಟ್ ಕೊರು ಎಂಚ ರೆಸ್ಪೆಕ್ಟ್ ರೆಸ್ಪೆಕ್ಟ್ ಒಂಜಿ ಇಂದು ಪೊಡಿ ಒಂಜಿ ರೆಸ್ಪೆಕ್ಟ್ ಕೊರ ಒಂಜಿ ಐಕ್ಲ ಒಂಜಿ ಇಂದು ಪೊಡು ಒಟ್ಟಾರೆ ಎಂಗಿತ್ತ ರೆಸ್ಪೆಕ್ಟ್ the ಬಗ್ಗೆ ಪನ್ಪುಣ you respect ಎಂಚಿನ ಇರ್ನ ತೆತ್ತೆ ಎಂಕಲ ಮಂಡೆ ಒಟ್ಟೆ ಅಪ್ಪನ ನನ್ನ ಈರ್ ಒಂಜಿ ವಾರಡು ಬೋಲ್ದಾಪರ್ ಎಂಚಿನ ಕುರಿಜಿಂದ ಅವು ಮೋನೆ ಮಾತ ಫೇಸ್ ವಾಶ್ ಪಾಡಿಯಾನ್ ಯಾನ್ ಏರ್ ಯಾನ್ ಏರ್. ಎಂಗ್ ರೆಸ್ಪೆಕ್ಟ್ ಕೊಡು give respect and take respect ಬಂಡೆ what is the meaning of the word ಎಂಜಿನ? Word ಎಂಜಿನ? ಮರ್ಯಾದೆ ದೆತ್ತದು ಮರ್ಯಾದೆ ಕೊರಡು ಓ ಮೂಜಿ ಕಾಸ್ತಾಯ ಪಟ್ಟಿಂಗ. ಕಲುವ, ನಕ್ಕುರು ನಾಯಿ ಹೌದಲ್ಲ ಎಂಚ ಮರ್ಯಾದೆ ದೆಪ್ಪುನಿ ಮರ್ಯಾದೆ ಕೊಟ್ಟು ಅವರ್ಚಿ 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 ಅವ ಬೇತಗಲ ಕಂಡ ಎಂಕಂಡ ಸರಿ ಪೋಡು ಏಯ್ ಎಂಕ್ ಇನ್ಸರ್ಟ್ ಮಲ್ಪೊರಮೆ ಯಾಡಿ ಏರು ಯಾನ್ ರಂಗ ಕಲಾವಿದೆ ಪದ್ಮವಿಭೂಷಣ ರಾಕ್ಟರ್ ರತ್ನ ಕಲಾ ವಿಭೂಷಣ ಯಾನ್ ಯಾನ್ ನಾಟಕದ ಕಲಾವಿದೆ ಬೇ ಯಾನು ಸಾಧಾರಣ 325 ನಾಟಕ ಮಲ್ತದೆ ಎಣ್ಣೆ ಎದುರು ನಿಕಲು ಕುಶಲ ಆಯ್ತಾ ಹಾ. ನಾಟಕ ಕಲಾವಿದಗೆ ಅಣ್ಣ ಇರ್ನೆಟ್ಟಿಗೆ ಆನಂಜಿ ಸೆಲ್ಫಿ ದೆಪ್ಪುಡೆ ಸೆಲ್ಫಿ ಸೆಲ್ಫಿ ಯಪ್ಪ ಸೆಲ್ಫಿ ಮಾತಿರ್ಲವರ ತೆಲ್ಪಿ ಓ ಅಣ್ಣ selfie front camera ಉಂಟು ಬ್ಯಾಕ್ ಕ್ಯಾಮರಾ ಉಂಟು ಫೇಸ್ಬುಕ್ ಅಪ್ಲೋಡ್ ಅಂತೀನಿ ಅಲ್ಲೇ ಒಂಜಿ ಲೈಕ್ ಇದು ಫೇಸ್ಬುಕ್ ಅಪ್ಲೋಡ್ ಅದಾಂಡು ಫೇಸ್ಬುಕ್ ಪಾಡ್ಯಾರ ಒಂಜಿ ಲೈಕ್ ಬತ್ತನ ಒಂಜಿ like ಬತ್ತನ್. ಅವ್ ಲೈಕ್ ಏರ್ನ ಏರ್ನ? ಅವರ್ನ ಪಾತಿ ಎಕ್ತೇರ್ನ ಎನ್ ಅವು ಯಾನ್ ಪಂಡಾಂಡ್ ಎನ್ನ ಒಂಜಿ ನಾಟಕದ ಫೋಟೋ ಪಾಡ್ರೆ ಗೊತ್ತಿಜಿ ಹಾಗೆ ಒಂಜಿ ಲೈಕ್ ಒಂಜಿ ಕಮೆಂಟ್ ಅಂದ ಒಂಜಿ ಲೈಕ್ ಒಂಜಿ ಕಮೆಂಟ್ ಕಮೆಂಟ್ ಎಂಚ comment your acting in the mind blowing the super fantastic acting super ಬಾರ್ಸು ಅಂದ. ಹಂಗೆ ಇತ್ತೆ ಲೈಕ್ ಇತ್ತ ಅರ್ಧ ಗಂಟೆ ಪೂರ್ದು ತೂಲೆ ಕೂಡ ರೆಡ್ ಲೈಕ್ ಪುಣ್ ಅಂದ. ಅವು ಶಿವಶರಣ್ ಸರ್ನಲ್ಲ ಬೊಕ್ಕ ವಿಜಯನಾಥ್ ಸರ್ ಅಚ್ಚ ಯಾಣಿತ್ತೆ ನಿಖಿಲ ಮರಳಿಡು ಮಾರ ಮಂಡಿ ಚೂಡಿ ಹಿಂಗುತ್ತಿ ಇನಿ ನೇತ್ರಾವತಿ ಸೈಡ್ ಕರ್ನಾಟಕ ಬಂದತ್ತ ಅಂದಂದು. ಇನಿ ಬೈಯಾಡು ನಾಟಕ ಮಾರೆ ಕುಡ್ಲಾಡು ನಾಟಕ ಎಂಕಲ್ನ ಅವ್ರಿಗೆ ಕುಂದಾಪುರದ ಆರ್ಟಿಸ್ಟ್ ಇನಿ ಬೈಯಾಡು ನಾಟಕ ಆಯ ಬರ್ಪೂಜೆಗೆ ಮಾರೆ ಅಂದ? ಆಯಗ ಬಸ್ ಇಟ್ಟು ಕಲ್ದಕ್ ಇருந்து ಬೋಡಿಗೆ ಹಾಪು ನಿಖಲ್ನ ಗುರ್ತೋಡಿಯರ್ಲ ವಿಲನ್ ಪಾಡ್ನ ಜನ ಉಂಡ ಯಾನ್ ಪಾಡ್ವೆ ವಿಲಾನ್ ಯಾನ್ ಪಾಡ್ವೆ ವಿಲಾನ್ ಯಾನ್ ಪಾಡ್ವೆ ದುಮ್ಮಲ್ ಅಭ್ಯಾಸ ಉಂಡ ಯಬ್ಬಾ ಯಾನು ದುಂಬು ಮಲ್ತನೆ ತಾವಣ್ಣ ಎಂಜಿನ ವಿಲಾನ್ ವಿಲನ್ ಮಲ್ತಂಡೆ ಅವ ವಿಲನ್ ಮಲ್ಪೋಣಿಕೆ ಬಕ. ವಿಲನ್ ಕೋಪ ಆವೇಶ ಉದ್ರೇಕ ದಮ್ಮುಗಡು ಸೈಪ ಇನ್ನಿಯ ಸೈತನ್ನ ಬೊಕ ಯಾನ್ ಪಿರೋಜನ್ನ ನಾಡೋ ವಿಲನ್ ವಿಲನ್ ಮಲ್ಪುಣಿ ಎಂಚ ವಿಲನ್ ಇಡೆ ಬಳ ಈತ ವಿಲನ್ ಬಳ ಅವು ಚೇರ್ ದೆಪ್ಪಲಿ ಏ ಒಂದು ಆ ವಿಲನ್ ಬಳ ಬಳ ವಿಲನ್ ಈತ ವಿಲನ್ ಈತ ನಿಕ್ ಇಯಾಲ ಒಂಜಿ ಅಲ್ಪ ಒಂಜಿ ನಿಕ್ ಪೊಣ್ಣು ರೇಪ್ ಮಲ್ಪುನ ಸೀನ್ ರೇಪು ಅನ್ನ ಅಲ್ಪ ದಾಲ ದೀಲೆ ಅಲ್ಪ ದಾಲ ದೀಲೆ ಓಲು ಅಲ್ಪ ಅವಳು ಪೊರ್ಲು ಆಡ್ಸದಕ್ಲ ಪಿಲ್ಲರ್ ದೀಕನ ಅವಳು ರೇಪ್ ಅವಳೆಂಕ ಜೂವದ ಬೋಡು ಜೂವದ ಜೀವದ ಒಂಜಿ ಸಂಗತಿ ಉಂಟು ಇತ್ತ ಗ್ರಿಪ್ ಬೋರ್ಡ್ಗೆ ಈ ಪೊಣ್ಣಲೆ ಕೈಟೆ ಉಂಟು ರೇಪ್ ಮಲ್ಪುನ ಸೀನ್ ಯಾನ ಇತ್ತ ನಾನು ರೇಪ್ ಮಲ್ಪೆರ ಬರ್ಪಿ ಅಪಗ ಈ ಪೊಣ್ಣು ಎಂಚ ರಿಯಾಕ್ಷನ್ ಕೊರ್ಪ ಎಂಚ ಎಂಚ ಆಯ್ತ ನೀನು ರೇಪ್ ಮಲ್ಪೆರ ಬಂದಾಗ ಇವತ್ತು ಪೊಣ್ಣು ಎಂಚ ರಿಯಾಕ್ಷನ್ ರಿಯಾಕ್ಷನ್ ಬಲ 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 ರೇಪ್ ಮಲ್ ರೇಪ್ ಮಲ್ ಬಲ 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 ರೇಪ್ ಮಲ್ ಎಂಚಿನ ಬಿಲ್ಡಿಂಗ್ ಉದ್ಘಾಟನೆಗೆ ಬರ್ತೀನಿ ಮಾರ ಈ ಪೋಡಿಯೋಡು ಮಾರ ಪೊಣ್ಣು ಈ ರೇಪ್ ಮಲ್ಪೆರ. ಓಡಿ ಓಡಿ ಎಂಚಿನ ಇಂಟ್ರೆಸ್ಟ್ ಸರಿ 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 ಆ ಆ ಈ ಪೋಡಿಯೋಡು ಆ ಪಣ್ಣಗ ಈ ಪೋಡಿಯೋಡು ದೂರ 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 ಬೋಡು ಓ ಓಡೆ ಮೀಯರ ಬಿದ್ದಾಡ್ ನಂಗಿದ ಪೆರೆಚ್ಚಿ ಮಾರ ದಾಯ ಸೈಪರ್ ಮಾರ ಅಂಗಿದ ಪೆರೆ ರೇಪುಡು ಏಜಿಜಿ ಓ ನಾ ಪಿಕ್ಚರ್ ಹೊತ್ತು ನೆಟ್ ನಾಟಕ ಅಲ್ ತುಳ ಅವಳಿತ ಪೊಣ್ಣು ವಾಪ್ಪ ದೀಪುಜೆ ವಾಪ್ಪ ಏ ಈರ್ದಾನೆ ಅವಳು ಈರ್ದಾನೆ ಅವಳು ಯಾನ್ ಮೂಲೆ ಇಂದೊಂಡ ರಗಲೆ ಏರಗೆ ಅವು ಬೆಚ್ಚಾಗಿ ಆಯ್ ನೀ ಮುರಣಿ ಅಲ್ಪರ್ದು ಬತ್ತಕ ಅಲ್ಪರ್ದು ಅವಳ ಹೆಂಗ್ ಸೈಜ್ ಜಾಗದೆ ತೊಂಡ್ ಮಾರ ತಾವು ಅವಳೆ ಸೈಲ ಬೊಕ ಬಲಿಪೆರ ಅಂಡರ್ ಬಲಿಪೆರತ್ ಪೋಡಿಯೋಡು ನರ್ವಸ್ ಆವಡು ಈ ಪಿಕ್ಚರ್ ಬುಡ್ದು ಜನ ನಿನ್ನ ಮರೆ ನಿನ್ನರ್ ದಾಪುಜಿ ನಿನ್ನ ನಿಕ್ಕಿ ಒಂಜಿ ಕ್ಯಾಮರಾ ಬೋಡವು ಈ ಆಪುಜಿ ಈತ ಈ ವಿಲನ್ ಯಾನು ಈ ವಿಲನ್ ಎಂಗ್ಲ ನಾಟಕಡು ಖಾಲಿ ವಿಲನ್ ಅತ್ತು ಕಾಮಿಡಿ ಪುರ ಉಂಡು ಗೊತ್ತು ಅಂದ? ಎಂಚಿನ ಪುರ ಕಾಮಿಡಿ ಉಂಡು ನಾಟಕದ ಪುದರ್ ಎಂಚಿನ ಎಂಗ್ಲ? ಎಂಚಿನ? ನಾಟಕದ ಪುದರ್ಗೆ ನಿಕುಲು ಪೋಡಿವರು ಎಂಚಿನ ಭಯಾನಕ ನಾಟಕ ಎಂಚ ಅಪ್ಪೆ ಪೊರ್ಲಾಂಡ ಮಗಳಿಗೆ ಪೊದು ಬರುವ ಎಂಚ ಅಪ್ಪೆ ಪೊರ್ಲಾಂಡ ಮಗಳಿಗೆ ಪೊದು ಬರುವ ಈ ನಮನ ನಾಟಕಕ್ಕೆ ಪುದರ್ದಿಂದ ನಾಟಕಕ್ಕೂ ಜನ ಬರುವ ಬರೋಡಿ ಬರೋಡಿ ಜನ ಬರ್ಪುಂಡು ಅಂದ. ಅಂಚ ಡೈಲಾಗ್ ಕಾಮಿಡಿ ಬರೋಂಡು ಹಾ, ಹಾ. ಡೈಲಾಗ್ ಕಾಮಿಡಿ ಎಂಚಿನ ಕಾಮಿಡಿ ಎಂಚಿನ ಉಂಡು comedy? Comedy songs ಬರೋಂಡು ಓ ಉಂಡು ಐಟೊಂಜಿ ಪದ್ಮಾವತಿ ಇಂದೊರು ತಿಪ್ಪೋಲ್ ಅಲ್ಲ ಕಂಡನಿ ಏಪಲ ಕಂಡುನಿ ಕಂಡುನಿ ಅಪ್ಪ ಊರ್ದ ಪೊಂಜನಕುಲು ಪೂರ ಪದ್ಮಾವತಿಗೆ ಸಾಂಗ್ ಮನ್ಪುಂಡು ಪದ್ಮಾವತಿಯೇ ನಿನ್ನ ಕಂಡನಿ ಕಲುವೆ ಆ ತಾರೆ ಕಲ್ವೆ ಪಜ್ಜೆ ಕಲ್ವೆ ಚೆಡಿ ಮತ ಕಂಡುವೆ ಎನ್ನಲ್ಲ ಚಡ್ಡೀರು ಸರಿಗೆಡು ಆಗಿರ್ದ ಇತ್ತೆ ಮಾತ್ರ ಎನ್ನ ಚಡ್ಡಿ ಸರಿಗೆಡಲ ತೋಜೆ ಅಂಚಿನ ಸಾಂಗ್ ಬೊಕ್ಕೊಂದು ಸಾಂಗ್ ತುಲಾ ಪೊಪ್ಪ ಮೀಯರೆ ಪೋಪುಂಡು ಪೊಪ್ಪ ಮೀಯರೆ ಪೋನಗ ಮಗೆ ಪದೊಟ್ಟೆ ಬೇಗ ಬರ್ರೆ ಪನ್ಪುಂಡು ಅಂದ. ಎಂಚ ಎಂಚ? ಪೊಪ್ಪ ಮೀದು ಬಲೆ ಪೊಪ್ಪ ಮೀದು ಬಲೆ ಟರರನ್ ಟರನ್ ರಪ್ಪ ಮೀದು ಬಲೆ ರಪ್ಪ ಮೀದು ಬಲೆ ಟರರನ್ ಟರನ್ ಪೊಪ್ಪ ಮೀದು ಬಲೆ ಪೊಪ್ಪ ಮೀದು ಬಲೆ ಟರರನ್ ಟರನ್ ರಪ್ಪ ಮೀದು ಬಲೆ ರಪ್ಪ ಮೀದು ಬಲೆ ಟರರನ್ ಟರನ್ ನಿಖಲ್ನ ಪೊಪ್ಪ ಒಂಜೇನ ಯಾನ್ ಒರಿ ಪಂಡೆಯಾವ್ ಕಾಮಿಡಿ ಎಣ್ಣತ ಒರಿ ಪಂಡೆಯಾವ್ ಇರೊಂಜಿ ಮಕ್ಕಳದ ಸಾಂಗ್ ಉಂಡು ಬೊಡೆದಿ ಉಲೈ ಮೀಪುಂಡು ಕಣ್ಣನಿ ಪಿದಾಯ್ಡು ಸಲಹೆ ಸಾಕಾರ ಎಂಚ? ಕಣ್ಣನಿ ಎಂಚ? ತರಕು ಮೀದಾಂಡ ತರಕು ಮೀದಾಂಡ ತರಕು ಮೀದಾಂಡ ಲೈ ಬೈ ಸಾಬುನು ಬೊಚ್ಚಿ ಆ ಪೆರಿ ಕಿರ್ಮೂನು ಆ ಮಾಮು ಸಾಬುನು ಬೊಚ್ಚಿ ಆ ಕೈಕಾರ್ ಕಿರ್ಮೂನು ತರಕು ಮೀದಾಂಡ ತರಕು ಮೀದಾಂಡ ನಿಕುಲ್ ದೂರ ತರಕ್ಕೆ ಮೀರೆ ಅಮ್ಮೇರ್ ತೀರುವೇರ ఒక ತರಕದ ಅಮ್ಮೇರ್ ಒಪ್ಪು ಇಂಚಿನ ಸಾಂಗ್ ಇತ್ತು ನಾನು ಕಾಮಿಡಿಗೆ ಪೂರ ಆಡ್ ಮಾಡ್ಬೋದು. ನಿಮಗೆ ಸಾಂಗ್ ಉಂಟಾ? ಸಾಂಗ್ ಎಂದೊಂಜುಂಡು. ಇನ್ನ ಸಾಂಗ್. ಎಂದೊಂಜುಂಡು. ಅವು ಅವು ಇಜ್ಜೆ, ಅವು ಮಂದೆ ಬೋಪು. ಓ ಆನ ಸಾವನ ನೇ ಇತ ಯಾನ್ ರೇಪ್ ಸೀನ್. ಇತ್ತೆ ರೇಪ್ ಸೀನ್. ಇತ್ತೆ ರೇಪ್ ಈ ವಿಲನ್. ಯಾನ್ ವಿಲನ್. ವಿಲನ್ ಒಂಜಿ ಡೈಲಾಗ್ ಕೊರ್ಪೆ. ಎಂಚ? ಐನ್ ಪೋಡಿ. ಇಂಚ ವಿಲನ್. ಏಯ್, ಸತ್ಯಗು ಸಾವಿಜ್ಜಿ, ಕತ್ತಲೆಗೆ ಬೊಲ್ಪಿಜ್ಜಿ. ದಾಯ್. ಅವು ಕರೆಂಟ್ ಇಜ್ಜಿ. ನಿನ್ನ ತಿಗಲೆ ಮಾರ ಡೈಲಾಗ್. ಇತ ನಿಕ್ ರೇಪ್ ಮನ್ಮ ಸೀನ್ ಅವ. ಇತ ನಿಕ್ ರೇಪ್ ಗ್ರಿಪ್ ಓಡ್ಚಾ ಬೋಡ. ಇತ್ತೆ ಮೂಳು ಮುಂತು ಏರು ಏರು. ಈತ ಪೊಣ್ಣಲೆಕ ಉಂತೋಡು ಮೂಳು. ಆ ಈ ವಿಲನ್ ರೇಪ್ ಮಲ್ಪರೋಡು. ಇಂದು ಈ ಆಟೋ ಹೊಡಿತಾನ ಎಂಕಿನ ಕಾಡ ಮಲ್ಲಿಗೆ ಅರ್ವ ಕೊರಗಪ್ಪ ಸಿಟ್ರು ಮಲ್ತೇಕ ಮಲ್ಪ. ಇನ್ನು ನಾಟಕ ಮಾರ್ರೆ, ಮೂಲು ನಾಟಕ ಇರುವ ನಿಮಿಷ ನಿನ್ನ ಆಟ ಬತ್ತನ ಕಾಂಡ ಊಟ ಮಲ್ಪನೆ ಕಾಲಿಂದ ಯಾನ್ ಪಂದು ಕೊರ್ಪ ಅಂಚ ಮಲ್ಪೋಡು, ಅಂಚ ಮಲ್ಪೋಡು. ರೇಪ್ ಮಲ್ಪನ ಸೀನ್ ಮುಂಡ ಒಟ್ಟಾರೆ ತುಲ ರೇಪ್ ಮಲ್ಮ ಸೀನ್ ಇದೆ ಪೋಡಿ ಏಳ್ಪು ತುಲ ಆಯ್ತ ವಿಲನ್ ತುಲ ಮುಳ್ ತುರ್ದಿತ್ತ ವಿಲನ್ ಮುಳ್ ಸ್ಪಾಟ್ ಎಂಕ್ ಲೈಟ್ ಬೂರ್ಲು ನಿಕುಲ್ದ ದೂರ ಪೋಯಿನ್. ಲೈಟ್ ಬೂರ್ನ ಮಗ ನಿನ್ನ ಅಮ್ಮೆ ದಿಕ್ಕನ power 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 ಬೂರ್ನು. ಇತ್ತ ಮುಲ್ತು ತೊಂಜಿ ಡೈಲಾಗ್ ಈ ಲಕ್ಕ ಮರ ಸಾವ್ ಎಂಕ್ ಗ್ರಿಪ್ ಬೋಡ್ಚಿ. ಏಯ್ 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 ರೇಪ್ ಏಯ್ ಏಯ್ ರೇಪ್ ಅನ್ಪೆ ರೇಪ್ ಅನ್ಪೆ ರೇಪ್ ಅನ್ಪೆ ರೇಪ್ ಅನ್ಪೆ ರೇಪ್ ಅನ್ಪೆ ರೇಪ್ ಏಯ್ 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 ತುಕ ಮಲ್ಪು. ಸರಿ. ಅಂಚನೆ ಮಲ್ಪು. ಏಯ್ ಏಯ್ ಎಲ್ಲಿಗೆ ಪಯಣ ಯಾವುದೋ ದಾರಿ. ಒಂದು ನಿಮಿಷ ಈ ಕುಲ್ಲ ಬನ್ನ ಬಯ್ಯಾಪು ನಡೆ ಓಡೇಪು ಓ ಓಡೇಪು. ರೇಪ್ ಮಲ್ಪರೆ. ರೇಪ್ ಮಲ್ಪರೆ ಈತ್ ಮೆಲ್ಲ ಪೋಂಡ ಅಲ್ಲಿ ಇಲ್ಲಡೆ ಹೋದಾಪು ಎಂಚಿನ ಮಾರ ಮರಣದಿಲ್ಲಡೆ ಉದುವತಿ ಕೊಂಡೋಪುಣ ಫಾಸ್ಟ್ ಬೋರ್ಡ್ ಮಾರ fast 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 board. ಒಂದು ನಿಮಿಷ ಆಯೆ ರೇಪ್ ಮಲ್ಪೆರ ಬನ್ನಾಗ ಈ ಎಂಚ ರಿಯಾಕ್ಷನ್ ಕೊರ್ಪ. ಎನ್ನ ಗೊತ್ತಿದ್ಯಾ ಇಂದೆ ತೂಲೆ ವಾ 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 ನಮ್ಮ ಕಟ್ಟದೆ. ನಿಖಲ ಸಾವ ಆರ್ದೆಚ್ಚ ಇಂಟ್ರೆಸ್ಟ್ ನಿಕ್ಕಿ ಉಂಡು ಮಾರ. ಓ ಮರಲೆಲ್ಲ ಕದೆ ಓ ಈ ಪೋಡಿಯೋಡು ಮಾರೇದಿ ಪೋಡಿಯೋಡು. ಪೋಡಿಯೋಡ ಪೋಡಿಯೋಡು. ಆ ರೇಪ್ ಮಲ್ಪೆರನ್ನಕ dialogue no no ಬರೋಡು. ಸರಿ ಇತ್ತೆ ನಿಕ್ಕಿ ಎಂಜ ಮನ್ಯಾನ್ ಸ್ಲೋ ಅತ್ತು ರೇಪ್ ಮಲ್ಪೆರ fast board fast board. Fast. ಯಾ ಒಡ್ತೀನಿ ರೇಪ್ ಮಲ್ಪೆರ ನೈಡಿ ಒಟರದಾಕ್ಲೇನು ರೇಪ್ ಮಲ್ಪೆರ ಎಂಚಿನ ಮಾರ ಹಿಡ್ದು ನಿಕ್ ರಿಕ್ಷೋಡ್ ಬೋತಲೆ ತಾ ಮೆಲ್ಲ ಪೋಡು ಮಾರ ತೂಲೆ ಅವ್ನು ಸರಿ ತೂಲೆ ಅವ್ನು ಮಲ್ಪನ ಸರಿ ತೂಲೆ ನಾ ಸರಿ ತೂಲೆ ನಿಕ್ಲೆ ಅಂದಾಜ್ ಆಪ್ತದಲ್ಲ. ಏಯ್ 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 ಹೌದಾ ನೀರೇ. ರೇಪ್ ಅನ್ಪೆ ರೇಪ್ ಅನ್ಪೆ ರೇಪ್ ಅನ್ಪೆ ರೇಪ್ ಅನ್ಪೆ ರೇಪ್ ಅನ್ಪೆ ರೇಪ್ ಅನ್ಪೆ ಏಯ್ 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 ಸರಿ ಸರಿ ಅವಳು ಅವಳು. ಮಲ್ಪು ಮಲ್ಪು ಈ ಅಲ್ತು ಬರಡು ಅಲ್ತು ಬರಡು. ಈ ಅವಳುಂತು. ಏಯ್ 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 ರೇಪ್ ಮಲ್ಪೆ ರೇಪ್ ಮಲ್ಪೆ ರೇಪ್ ಮಲ್ಪೆ ರೇಪ್ ಮಲ್ಪೆ ರೇಪ್. ಏಚಂತಾಟನೆ they ಯಾನ್ ರೇಪ್ ಮಲ್ಪೆರಣ್ಣೆ ನೂರು ಜನಕ್ಕೆ ರೇಪ್ ಮಲ್ತೊಂದು ಎಂಚಿನ ಮಾರ ನಿಕ್ಲೇಗ ನಾಟಕದ ಗಂಧಗಾಳಿ ಗೊತ್ತಿಜ್ಜಿ ನಿಕ್ಲೆ. ಏನ್ ಮಾಡಿ? ನಿಕ್ಲೆ ನಾನು ವೀಲನ್ ಮಾತ್ರ ಪೆಟ್ಟಿದಿ ನೋಡು. ಅಣ್ಣ ಎಂಕ್ಲೆ ಗಂಧಗಾಳಿ ಗೊತ್ತು ಇರ್ನ ನಾಟಕದ ಒಣಸುಂಡು ಎಂಕ್ಲೆ ನಾಟಕ. ಒಣಸು ಬಂಜರು ಉಂಡು ಮಧ್ಯಾಹ್ನ ಮೀನ್ದ ಕಜ್ಪು ಒಣಸುಗೆ ದಾಳ ತೊಂದರೆ. ಮೀನ್ದ ಆಜ್ಬಿಡು. ಮೀನ್ ಆಜ್ಬಿಡು. ಮೀನ್ದ ಎಂಕ್ಲೆ ಮೀನ್ ಯಾನ್ ಪಂಡ ಮೀನ್ ಓಡು. ಓ ಮೀನು ನಿಕ್ಕು ಪೂರ ಪೂರ ಮಲ್ತು ಮೀನ್ ಮೀನ್ ಎಟ್ಟೆಡು ಮಲ್ಪೋಡು ನಿಕ್ಕು. ಮಲ್ತೋರ್ ಬರಂಗೆ. ಬಂಗುಡೆ ಬಂಗುಡೆ ಕೆಂಬುಡೆ ಅಂಬಡೆ ಸಿಂಗುಡೆ ನಂಗೆ ನಿಂಗೆ ಗಂಗು ಮಂಗು ಮಲ್ಲ ನಂಗೆ ಎಲೆ ನಂಗೆ ಗೂಳಿ ನಂಗೆ ದಪ್ಪ ನಂಗೆ ತೆಲ್ಪು ನಂಗೆ ಮೆಲ್ಲ ನಿಂಗೆ ಕೊಲತರು ಮಲ್ಲತರು ಎಲೆತರು ಕೆರೆತರು ಬರತರು ಎಟ್ಟಿ ಬಾಟಿ ಚಾಟಿ ಕೋಟಿ ಮಲ್ಲೆಟ್ಟಿ ಕಲ್ಲೆಟ್ಟಿ ಬೊಲ್ಲೆಟ್ಟಿ ಬೊಂಬಾಯಿ ಎಟ್ಟಿ ಕುರ್ಚಿ ಬಾರ್ಚಿ ಯಾರ್ಚಿ ಮಿರ್ಚಿ. ಈ ಪಣ್ಣೆನ್ ಪೂರ ಕೊಡುದಾಂಡ ಪ್ರಾಕ್ಟೀಸ್ ಬಂದಡೆ ದಿವಡ ಒಟ್ಟಾರೆ ಪಾತ್ರರಲ್ಲಿ ಸುರು ಪಂಜತ್ತು ಸುರು ಡೈಲಾಗ್ ಬಾಯ್ ಬಟ್ಟ ಮಲ್ಪೋಡು ಗೊತ್ತುಂಟಾ? ಅಣ್ಣ ಇಂದೇ ಎಂಕ್ಲೆಗ್ ನಾಟಕದ ಗಂಧಗಾಲಿ ಗೊತ್ತಿಜ್ಜಿ. ಎಂಕಲ್ಡ್ ಒಂಜಿ ಸ್ಕ್ರಿಪ್ಟ್ ಉಂಡು ಮಲ್ಪೋರಿ ರೈಟ್. ಎನ್ನ ಮಿತ್ತನಿಗೆ ನಂಬಿಕೆ ಬರ್ಬುಜ. ಇರ್ನ ಮಿತ್ತ ನಂಬಿಕೆ ಇಜ್ಜಿ, ಡೈರೆಕ್ಟರ್ ಬಂದು ನಂಬಿಕೆನೆ ಎಂಕ್ಲೆಗ್ ಇಜ್ಜಿ. ಯಾ ನಾಟಕ ಮಲ್ತು ಪನ್ಪುನಿಕ್ಲೆ ನಂಬಿಕೆ ನಂಬಿಕೆನೆ ಇಜ್ಜಿ. ನಂಬಿಕೆ ಬಗ್ಗೆ ಎಂಕ್ ಪನ್ಪರ್ ನಿಕುಲು. ಅದಾನೆ. ನಂಬಿಕೆದ ಬಗ್ಗೆ ನಿಕ್ಲೆ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆ. ಎಂಕ್ ಪನ್ಪರತ ದಾದ? ನಿಕುಲಿತ್ತ ಬ್ಯಾಂಕ್ 50 ಲಕ್ಷ 70 ಲಕ್ಷ ಕಾಸು ದೀಪರ್. ದಾಯೆ ದಾಯೆ? ಬ್ಯಾಂಕ್ ದಕ್ಲೆಗ್ ಬ್ಯಾಂಕ್ ದಕ್ಕಲ್ಡ ನಿಕ್ಲೆಗ್ ನಂಬಿಕೆ, ಬ್ಯಾಂಕ್ ದಕ್ಲೆಗ್ ನಿಕ್ಲೆಗ್ ಬ್ಯಾಂಕ್ ದಕ್ಕಲ್ಡ ನಂಬಿಕೆ ಉಂಡು. ನಂಬಿಕೆ ಉಂಡು. ಆಂಡ ಬ್ಯಾಂಕ್ ದಕ್ಲೆಗ್ ನಿಕ್ಲೆಡ 1 ರೂಪಾಯಿದ ನಂಬಿಕೆ ಉಂಡಾ? ಅವು ಎಂಚ? 1 ರೂಪಾಯಿದ ಪೆನ್ನುಲ್ಲ ಕಟ್ಟುಬಾಡು ಇರ. ನಂಬಿಕೆದ ಬಗ್ಗೆ ಎಂಕ್ ಪನ್ಪರ್. ಬೊಕ ನಿಕ್ಲೆ ಎಂಜಿನ ಸ್ಕ್ರಿಪ್ಟ್ ಯಾನ್ ಮಲ್ಪರ್? ಎಂಕಲ ಸ್ಕ್ರಿಪ್ಟ್ ಒಣಕೆ ಓಬವ್ವ, ಒಣಕೆ ಓಬವ್ವ ಐಟ್ ಓಬವ್ವ ಮಲ್ಪರ ಒಂಜಿ ಪೊಂಜೊವ ಓಡು. ಒಂಜಿ ನಿಮಿಷ. ಎಂಚಿನಿ? ಎಂಜಿನಿ? ಸಿ ಪತ್ತೊಳಿ. ಮೆಲ್ಲ ಮೆಲ್ಲ ಎಂಚಿನಿ? ಎಂಜಿನ ಕಬಡ್ಡಿಯಾ? ಒಣಕ್ಕೆ ಓಬವ್ವ ಒಲ್ತೊಲ್ತುದ ಯಾನ್ ಒಂಜಿ ಗಲ್ಲಿಗೆ ಮಲ್ಪ. ಅಣ್ಣ ಅವು ಪೊಂಜೊವು. ಪೊಂಜೊವಿಯೇ. ಈ ಸತ್ಯ ಒಂಜಿ ಅಂಜೋವು ಮಲ್ಪುಗ. ಮಲ್ಪಡು. ಇತ್ತ ಒಣಕೆ ಓಬವ್ವ ಒಳೀರು ಓಬವ್ವ. ಒಣಕ್ಕೆ ಓಬೋಡು ಮೈನು. ಒಣಕೆ ಓಬವ್ವಡು ಮೈನು ಒಣಕೆ. ಅಪನ ಒಣಕ್ಕೆ ಯಾನ್ ಪಾಡ್ವೆ? ಅವು ಮರತ್ತೆ. ಅವು ಕೊನರ್ರೆ ನಾವು ಪೊರ್ಲು ಆರ್ಸದಾರ ಕೊನರ್ಪಿ. ಕೊನರನ? ಕೊನರ್. ಯಾನ್ ಖಾಲಿ ಮಲ್ತನ್ನ. ಮಲ್ತನ. ಇತ್ತ ಇರು ಒಣಕೆ ಓಬವ್ವತೆ ಬೋಲೆ ಒಣಕೆ ಕೊನಲಿ ಬೋಲೆ ಬೋಲೆ ಬೋಲೆ. ಒಣಕ್ಕೆ ವೈಟ್ ಉಲೈ ರಿಕ್ಷಾ ಉಂಡು, ಉಲೈ ಉಂಡು. ರಿಕ್ಷಾ ರಿಕ್ಷಾ ಕೊನರ್ರೆ ಎಂಚಿನ ಸಾಮಿ ಅನ್ನದ ಕವೆ ಕೊನರ್ಪ ಉಲೈ ಉಂಡು ಅವಳು. ಉಲೈ ಇರ್ದು ಕೊನೋಡಿ. ಸರಿ ಬೇಗ. ಎಂಚಿನ ಮಾರೆ ಯಾನೆ ಕನ್ನಡ. ಹಲೋ, ಈಗ ನಾನು ಬಚ್ಚಾದ ಕೇರುಡು. ನಮ್ಮ ಬಾರಿ ಮಂಗೆ ಮಂಗೆ ಮಾಡ್ತಾನೆ ನಾಟಕ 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 ಅಂದು. ಬೊಕ, ಬಚ್ಚಾದ ಕೇರುಡು ಗೋಂಡು ಈ ಜನ. ಬಲ ಐಸ್ ಬಲ. ಬೋಲೋ ಭಾರತ್ ಮಾತಾ ಕಿ. ಎಂಚಿನ ಕಣ್ಣತ್ತೆ ಒಣಕ್ಕೆ ಇದ್ದಾಗ ಎಂಚಿನ ಮೊಸರು ಕುಡಿಕೇನ ನೇ ಇತ್ತ ಆಮೆಟ್ಟು ಒಂಜಿ ಮಾಟೆಪ್ಪುಂಡು. ಆ ಮಾಟೆರ್ದು ಸೈನಿಕ ಸತ್ರು ನಕಲು ಈಮೆಕ್ ಬರೋಂದು ಪೇರು. ಇತ್ತ ಆಮೇಲೆ ಸತ್ರು ನಕಲು ಬರೋಂದಿ ಪೇರು. ಒಂದು ಮಾಟೆ ಉಂಡು. ದಾ ಮಾಟೆ ಉಂಟೆ ಮಾಟೆ ಈ ಮಾಟೆ ಉಂಟು. ಬೇಗ ಬೇಗ ಲೇಟ್ ಅಂಬುಜಿ ಬೇಗ. ಇಂಚುಂಟು. ಇತ್ತ ಆಮೇರ್ದು ಸೈನಿಕರು ಸತ್ರು ನಕಲು ಬರೋಂದು ಪೇರು. ಒಂದು ಒಂಜಿ ನರಮಾಣಿ ತೋಚಿ ಮಾಲೆ ಫುಲ್ಲು ಬಂದ್ರೆ ಅಲ್ಲಿ ಕೆಪ್ತಂಡೆ ಇರ್ತಿಪ್ಪೆ. ಹಲೋ ಅಣ್ಣ, ಇನಿ ಅತ್ತಿ ಎಲ್ಲ ಡ್ರಾಮಾಗ್ ಬರ್ಪೇರಿ ಬರ್ಪೇರಿ. ಇನಿ ಪ್ರಾಕ್ಟೀಸ್ ಖಾಲಿ. ಮಾತೆರೆಗಳ ಪಂತರ ಪಂತ ಪಂತೆ ಮಾತೆರ್ನ ಬರ್ಪೇರಿ. ಲೇ ಆಮೇರ್ದು ಸತ್ರು ನಕಲು ಬನ್ನಾಗ ಈ ಮೆಟ್ಟು ಇರು ಕಲ್ದ ಕೂಡ ಕಲ್ದ ಕೆರೆಂಚಿನ ಪ್ರತಿಭಟನ ಒಣಕೆ ಹಾಕದು ಕೆರಡು. ಮತ್ತೆ ಸುರುತ ಸೈನಿಕ ಒಂದು ಸತ್ರು ಯಾನೆ ಬರ್ಪೆ. ಆಮೇಲೆ ಪ್ರಾಕ್ಟೀಸ್ ಮಾತ್ರ ಯಾನೆ ಬರ್ಪೆ. ಮಂದೆಗೆ ಹಾಕ ನಾನು ತುಲೆ. ಮ್ಯೂಸಿಕ್. ಹಲೋ ಅಣ್ಣ, ನೆಟೆ ಬರೋಡೊಂದು ಇಚ್ಚಿಯೆ ಮಂದೆಗೆ ಹಾಕ್ಯಾರನೆ ದಿಕ್ಕುಜಿ ಮತಿ ತತ್ತದೆ ಊರು ರಾಮ ರಾಮ. ಉಂಟು ಉಂಟು. ಹಾಕ್ಲಿ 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 ಅಲೆ ಬೈತೀನಿ ಹಾಕ್ಲಿ. ಹಾಕ್ಲಿ ದಾಯ ಬೊಬ್ಬೆ ಪಾರ್ದ ಸೈಪ ಮಾರ ಆಗ ಯಾನ್ ತೆಂಗುದು ಕುಲ್ದಿನ ಕೊತ್ತರ ಪಲ್ಲಿಯ ನಮ್ಮ ಖಂಡಿತ ಹಾಕೋದು. ಅಣ್ಣ ದೆಂಗುದು ಕುಲ್ಲರೆಂಚಿನ ಕಲ್ವ ಪೊಲೀಸ್ ಗೊಪ್ಪುನೆ ಓ ಬಣ್ಣಗ ಬಣ್ಣಗ ಒಂಜಿ ಸಿಂಗತಿ ಇತ್ತೆ ಈ ಮೇಟು ಮಾಟೆ ಉಣ್ಣೊಂದು ಗೊತ್ತಿದ್ದದ ದಾಕುಲು ಸತ್ತು ನಕಲು ಬರ್ಪುನಿ ಒಂಜಿ ಬೇಲೆ ಅಲ್ಪುಗ. ದಾದ? ಈ ಮೇಟ್ ಫುಲ್ಲು ನಮ್ಮ ಅಂಬಿಡು ಫುಲ್ಲು ಮುಚ್ಚಿಗ. ಅಂಬಿಡು ಬಂದು ಮಲ್ಪರೆ ಎಂಚಿನ ಬರನಿಡು ಉಪ್ಪಡು ಬಚ್ಚಿಲು ವಾಟ್ನ ಕುಡೊಂಜಿ ಐಟನ್ ಈ ಮಾಟೆಗೆ ತೋಟದಿಂದ ಚಿಪ್ಪುಡು ಚೀಲ ಅವಡು. ಅಣ್ಣ ಮಾಟೆಗೆ ತೋಟದಿಯರ ಮಾಟೆ ಎನ್ನ ತೋಟ ಎನ್ನ ನಿಕುಲು ತೋಟ ಬರ್ತೊಂದು ಎಂಚಿನ ಮೀನು ಬತ್ತರ ಬಿದ್ದಾನೆ ಓ. ಅರಿ ರೀ ರೀ ಉಂಟು ಉಂಟು. ಆಮೇಲೆ ಬಣ್ಣಗ ಹಾಕೋದು ಸೈನಿಕೆ. ಚೂರು ಇಂಜು ಬಲ್ಲ ಮರ್ಯ. ಮ್ಯೂಸಿಕ್. ಹಾಕ್ಲಿ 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 ಅಲೆ ಪುಲಿ ಪುಲಿ ಎಂಚಿನ ಅಣ್ಣ ಎಂಜಿನ ಅಮ್ಮೇರು ಪೋಯರ? ಆಯನೇ ನಮ್ಮನ್ನೆ ತುಂಬ ಇದ್ದೀನಿ ಹಾಗೆ ಎಂಚ ಮನಸ್ಸು ಬರ್ಪಣ ಹಾಕ್ಯಾರೆ. ಅಣ್ಣ ಎಂಕ ಹಾಕೊಡಿತ್ತ ಈ ಸೀನ್ ಹಾಕ್ಯಾರ ಉಂಡು. ಹಾಕ್ಯಾರ ಉಂಡಾ? ಬೊಕ್ಕ ಎಂಜಿನ? ಹಾಕೋಡು. ಸುರಕ್ಕೆ ಬಂದು ಲೆಕ್ಕ ಟೆಂಪೋಡ್ ಬಣ್ಣ ಹಾಕುದು ಲೆಕ್ಕ ಮಾರ್ರೆ. ಇತ್ತ ಹಾಕ್ಯಾರ. ಇದು last. Last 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 ಇತ್ತ ಹಾಕೋಡು. ಬರ್ಪೆ ಸತ್ರು ಬಂದಾಗ ಹಾಕೋಡು. ಹಾಕ್ಲಿ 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 ಹಾಕ್ಲಿ. ಯಾನ್ ದಾಯಿ ಮೇಕ್ ಬರ್ತೀನಿ. ಎಂಚಿನಕ್ ಯಾನ್ ಈ ಮೇಟ ಪೋತೆ ನಂದು ಕನ್ಫರ್ಮ್ ಮಲ್ಪೇರ್ ಚೀಯರ ಬೈದೀನಿ ಆಯ್ ಒಟ್ಟಾರ್. ಅನ್ನ ಅನ್ನ ದಾನೆ ದಾಲೆಜ್ಜಿ ಆ ಜನ ಪುರ್ಸೋತನಾಗ ಹಾಕಡಿ. ఒక ಇಂಚಿನ ಇರಗೊಂಜಿ ನಾಟಕದ ಗಂಧಗಾಲಿ ಒತ್ತಿಜು ಮಾರ್ಯಾರೆ. ಗಂಧಗಾಲಿ ಕೊಚ್ಚಿ ನಿಕ್ಲ ಚೆಪ್ತಂಡೆ ದಿಪ್ಪೆ ಮಾರಿಲ್ಲ ನಿಕ್ಲ. ನಾಟಕದ ಬಗ್ಗೆ ನಾನು ಪರ್ತೇನ್ ನಿಕ್ಲ ಒಟ್ರಾಸಿ ಸ್ಕ್ರಿಪ್ಟ್ ಕೊರ್ಪುನೆ. ದಾನೆ? ನಾ ಏ ಆ. ಇಂಚಿನ ಪುರ ಸ್ಕ್ರಿಪ್ಟ್ ಮಲ್ಪರಲ್ಲಿ ಇನ್ನು ಒಣಕ್ಕೆ ಒಬ್ಬವ ಪಂಡ ನಮ್ಮ ದೇಶದ ಸ್ವಾತಂತ್ರ್ಯ, ನಮ್ಮ ದೇಶಕ್ಕೋಸ್ಕರ ಹೋರಾಟನ ಧೀರ ದಿಟ್ಟ ಮಹಿಳೆ ಆ. ಆನಿ ನಮಗ್ ಹೋರಾಟ ಮಲ್ತೇಟ್ ನಮ್ಮ ಇನಿ ಸ್ವಾತಂತ್ರ್ಯ ಪಡಿತ. ಅನ್ನೆ. ಅರೆ ನಮ್ಮ ಇಂಚಪುರ ಮಲ್ತ ಸ್ಕ್ರಿಪ್ಟ್ ಮಲ್ಪರವಲ್ಲಿ ಆ. ನಿಕ್ಲೇಟ್ ಇತ್ತಿನೆಟ್ಟೆ ಇನಿ ನೇತ್ರಾವತಿಗಿನಿ ಅವಳು ಅಂಚಿನಪುರ ಸಮಸ್ಯೆ ಬೈದಿನಿ. ಆ. ಅವ ಆ. ನಿಕ್ಲು ಒಂಜಿ ಆಲೋಚನೆ ಮಲ್ಪಲೆ, ಜನಕ್ಲೆ ಸಂದೇಶನ ಕೊರ್ಪುನ ಅಂಚಿನ ಒಂಜಿ ಮಂದ್ ಮಲ್ಪಲೆ. ಅವ ಇನಿ ಆರೆ ರಡ್ಡು ಜನ ಏರ ನೇತ್ರಾವತಿನ ತಿರ್ಗಾರ ಬಿದಾರ್ ತಿರ್ಗೆತ್ತ ಮೂಲಿ ಎಂಕು ತಿಂಗಳು ಪಸ್ಸಾರ ತಿರ್ಗಾರನೆ ಬಂಗೆ ಅಪ್ಪು ರಡ್ಡು ಜನ ಏರ ರಡ್ಡು ಜನ ನೇತ್ರಾವತಿನ ತಿರ್ಗಾರ ಬಿದಾರ್ ತಿರುತ್ತ ಹುಟ್ರೆ ಬಲ್ಲಿ ನಮ್ಮ ಇಂಚಪುರ ಮರಳು ಕಟ್ಟುನತ್ತೆ ಮೊದಲುತ. ಹಾ, ನಮ್ಮ ನೇತ್ರಾವತಿ ವಿಷಯಡು ಮಾತಾ ಜಾತಿ ಧರ್ಮ ರಾಜಕೀಯ ಪೂರ ಬುಡ್ದು ತುಳುನಾಡಿನ ಮಾತಾ ಜನಕುಲು ಒಟ್ಟಾವಡು. ಜೈ ನೇತ್ರಾವತಿ, ಜೈ ತುಳುನಾಡು. ಪರಶುರಾಮ ಸೃಷ್ಟಿದ ಈ ಪೊರ್ಲ ತುಳುವನಾಡದ ಜೀವನಾಡಿ ನಮ್ಮ ನೇತ್ರಾವತಿ. ನಮ್ಮ ನಾಡುದ ಸಂಸ್ಕೃತಿನ ಅವಡು ಸುದೆನು ಅವಡು ಏರಾಂಡಲ ನಾಶ ಮಲ್ಪೆರ ಬತ್ತಂಡ ಇಡೀ ತುಳುವನಾಡು ಒಂಜಾಪುಂಡು. ತುಳುವನಾಡು ಪರಪುನ ಅಪ್ಪೆ ನೇತ್ರಾವತಿನು ನಮ್ಮ ಮಾತ ಒರಿಪಾವಡು. ಬಂದುಲೆ ನೇತ್ರಾವತಿನ ನಮ್ಮ ಒರಿಪಗ. ಜೈ ತುಳುನಾಡು. ಏತ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಇರಿ? ಕಾಲೇಜ್ ಅಂತ. ಕಾಲೇಜ್ ಉಪ್ಪನಾಗನೆ ಸ್ಟಾರ್ಟ್ ಮಾಡಲಿಲ್ಲ. ಓಕೆ, ಅರೆ ಅರ್ಥ ಆಯ್ತು ಮಲ್ಲ ಬಿಡ್ಲೆ. ಡ್ರಿಂಕ್ಸ್ ಮಾಡ್ತಾರತ್ತೆ. తెలిపాలి. తెలిపాలి. What comedy! ವಾ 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 ವಾ, ಬಾರಿ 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 ಬೋರ್ಲಾಂಡ. ನಿಗ್ಲಿ ಏತ್ ತೆಲ್ಪಾಯರಿಂದ ಮುಖ್ಯ ಆತ್. ಅಂಡ್ ಅಖೇರಿ ಕೊರ್ನಂಚಿನ ಒಂಜಿ ಸಂದೇಶದಾದುಂಡು, ಒಂಜಿ ವಿಚಾರದಾದುಂಡು. ಖಂಡಿತವಾದ ಬಲೆ ತೆಲಿಪಾಲೆದ ಒಂಜಿ ವೇದಿಕೆ ದಾದುಂಡು. ಕೇವಲ ತೆಲಿಕೆನು ಪಟ್ಟುನು ಮಾತ್ರ ಆತು ತುಳುವೆರೆಗೆ ಅನ್ಯಾಯ ಆಂಡ ಐತ ವಿರುದ್ಧಲ ಒಂಜಿ ಮಾಮಲ್ಲ ವಿಚಾರನ ದೆತೊಂದು ಬರ್ಪುಂಡು ಪನ್ಪುನಂಚಿನ ಸತ್ಯ ವಿಚಾರನ ತೀರ್ಪಾವನಂಚಿನ ಒಂಜಿ ಬೇಲೆನ್ ಮಲ್ದರ್. ಖಂಡಿತವಾದ ನೇತ್ರಾವತಿ ಪನ್ಪುನಂಚಿನ ಅಪ್ಪೇನು ದಾದಾನ್ಲ ಆಂಡ್ ನಾಡ ಎಂಚಿನ ಮಲ್ಪೇರು ಪನ್ಪುನಂಚಿನ ಸಂದೇಶ ನಿಗ್ಲು ಕೊಡ್ತಾರೆ. ತುಳುವೆರು ಮಾತ ಈ ಒಂಜಿ ವಿಚಾರಕ್ಕೆ ಒಟ್ಟಾವಡೊಂದು ನಮ್ಮ ಟಿವಿದ ಮುಖೇನ ಒಂಜಿ ಕಾರ್ಯಕ್ರಮದ ಮುಖೇನಲ್ಲ ನಿಖಲ್ ತೀರ್ಪಾದರೆ ಐಕ್ ಉಡಲಿಂಜಿನ ಸೊಲ್ಮೆ ನಿಕ್ಲಿ ಸಂದಾವೊಂದಿಲ್ಲ. ನಿಕ್ಲ ತೆಲಿಕೆ ಎಂಚಾಣಂದು ನಮ್ಮ ಜಡ್ಜಸ್ ನಕಲಕ್ಕೆ ಏನು ಆಂಡ ನಿಕ್ಲ್ ಕೊರ್ನಂಚಿನ ವಿಚಾರ ಎಂಚಾಣಂದು ಒಂಜಿ ತಾಟಿದ ಹೊರಟು ನಿಖಲ್ ತೆರಿಪಾವಡು ಮಾತಿರ್ಲ. ಖಂಡಿತ ನಮ್ಮ ಊರದ ವಿಚಾರ ಬಂದಾಗ ತುಳುವೆರು ಮಾತ ಜಾತಿ ಮತ ಭೇದ ಮಾತ ಬುಡ್ದು ಒಂಜಾ ಪೇರು ಪನ್ಪುನೆಕ್ ಈ ಚಪ್ಪಾಳೆನೆ ಸಾಕ್ಷಿ ಎಂದು ಬರಲಿ. ಅಂಚನೆ ಈತ ನಿಕ್ಲ ತೆಲಿಪಾವನಂಚಿನ ಈ ಪ್ರಯತ್ನಗೂ ವಾನಮ್ನೆದ ಉತ್ತರ ದಿಕ್ಕುನೊಂದು ಕೇನ್ಗ ಬಲ ಪಲವು ಕೊರಡು ನಿಖಲ್ನ. ನಿರಂಜನ್ ಕೊಂಡಾನ. ಸಂದೀಪ್ ಶೆಟ್ಟಿ ರಾಯ್. ಪ್ರವೀಣ್ ಮರ್ಕಮೆ. ಸುರುಗಾದ ವಿಜಯನಾಥ್ ವಿಠಲ್ ಶೆಟ್ರ್. ನಮಸ್ಕಾರ. ಇದು ಫೈನಲ್ಸ್ ಪೋಯರ್. Congratulations, act was good. ಇದೇ ಪೋಟಿಗೆ ತಂದು ಇದು ಫೈನಲ್ಸ್ ಪೋಪರ್ ಚಂದ. So we are all selected you for the finals. Good, good script. Punches like ಆತನ ಒಂಚು ನಡು ಒಂಚೂರು ಉದ್ದ ಪಂಡು, but I think the punches ಮಸ್ತ್ ಲೈಕ್ ಆತನ. ನಡು ನಡು ಪಂಚಸ್ ಕೊಡ್ತಾರೆ. ಮಸ್ತ್ ತೆಲಿಕೆ ಬತ್ತಂಡು, ಜನಗಳನ್ನ ತಾಟಿಡೆ ಗೊತ್ತಾಪಂಡು. ಓಲೊಂಜಿ ಸ್ಕ್ರಿಪ್ಟ್ ಎಡ್ಡೆ ಅಂಡ ಜನಗಳು ತಾಟಿ ಪಟ್ಟಂಡ ಅವೇ ಎಡ್ಡೆ script. So I think a very good act. ಇರ್ನ ಇರ್ನ ಲೆವೆಲ್ದ ಪರ್ಫಾರ್ಮೆನ್ಸ್ ಅವು. And we all have agreed that ಈ ಸೆಮಿಫೈನಲ್ಸ್ ಅದ ಇದು ಫೈನಲ್ಸ್ ಸೆಲೆಕ್ಟ್ ಆತನ. And congratulations and all the best. Thank you. Thank you. ಖಂಡಿತ ಅಂಜನೆ ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ದಾದಾ ಅನ್ಬೇರು ಕೇನ್ಗಾಲೆ. ಸಂದೀಪ್, ಇದು ಫೇಸ್ಬುಕ್ ಮಸ್ತ್ ಇನ್ನು ಫೋಟೋ ಬೇತೆ ಬೇತೆ ರೂಪದ ಫೋಟೋಗ್ರಾಫ್ ಪಾಡೋದು. Thank you. I think you are quite famous Facebook. Thank you. ಒಂದು ಫಸ್ಟ್ ಟೈಮ್ ಭೂತನಾಥೇಶ್ವರದ ವೇದಿಕೆಡ್ ಒಂಜಿ ನೇತ್ರಾವತಿದ ಒಂಜಿ ವಿಷಯ ಬರ್ತನೆ. ಒಂದು ಮಾತೆಲ್ಲ ಸೀರೆ ಸಾಧ್ಯತೆ ಅನ್ನೋ ವಿಷಯ. ತುಳುನಾಡದ ಪ್ರತಿ ಒರಿ ಒಟ್ಟಿಗೆ ಅದು ನಮ್ಮ ಒಂಜಿ ಹೋರಾಟದ ಜಪ್ಪುನಂಚಿನ ವಿಷಯ. ಫಸ್ಟ್ ಟೈಮ್ ಒಂಜಿ ಮೆಸೇಜ್ ಬತ್ತಂಡು. ನನ್ನಾತ್ಗೆ ಜಾಸ್ತಿ ಮೆಸೇಜ್ ಬರೋಡು ಇಂಚೆನೆ ಪ್ರತಿ ಒರಿಯ ಒಂಜಿ ಲಕ್ಕವನ ಈ ಎಂಟರ್ಟೈನ್ಮೆಂಟ್. ನಮ್ಮ ಕಲಾವಿದರು ನಮ್ಮ ಮಟ್ಟಡ್ ನಮಕ್ ದಾದ ಆಪುಂಡು ನೇತ್ರಾವತಿಗೋಸ್ಕರ, ನಮ್ಮ ಅಪ್ಪಗೋಸ್ಕರ ದಾದ ಮನ್ಪು ಅವು ಎಂಕುಲ್ ಎಂಕುಲ್ ಮನ್ ಮನ್ಪೋಡು. ಇಂಚಿನ ಈ ಅವೇರ್ನೆಸ್, ಈ entertainment through awareness ಬರೋಡು. ಎಂಕ್ ಖುಷಿ, ಭಾರಿ ಖುಷಿ ಆಯ್ನಿ. ಒಂದೊಂಜಿ ಒಂಜಿ ಫಸ್ಟ್ ಟೈಮ್ ಭೂತನಾಥೇಶ್ವರ ವೇದಿಕೆಡ್ ನೇತ್ರಾವತಿದ ವಿಷಯ ಬತ್ತೀನಿ. Thank you, thank you whole Praveen Markemai team. Thank you for getting this topic up. ದಾದನ ಆ್ಯಕ್ಟದ ವಿಷಯದಲ್ಲ ಪನ್ಪುಜಿ ನಿಖಲ್. ಲಾಸ್ಟ್ ಒಂಜಿ ನೇತ್ರಾವತಿಗೋಸ್ಕರ it was hats off. It was first time ಒಂಜಿ ಘನತರ್. I again, again and again I thank you for that. ಮಾತ್ರ ಪ್ರವೀಣ್, ಫೈನಲ್ಗೆ I need a better, much better performance. ಜನಕುಲ expectation ಕಂಡಬಟ್ಟೆ ಉಂಡು. ಎಂಕ್ ಎಂಕ್ ಪರ್ಸ್ನಲಿ ಪನ್ಪಿನಾಂಡ ಎಂಕ್ ಒಂದು ಪ್ರವೀಣ್ ಮರ್ಕ್ಯಾಮಗ್ನ ಮಟ್ಟದ ಪರ್ಫಾರ್ಮೆನ್ಸ್ ಆತು. ಈ ನಿತ ಸಂದೀಪಿಗೆ ಜಾಸ್ತಿ ಡೈಲಾಗ್ ಇತ್ತಂಡು. It was almost one sided. ನಿಕುಲ್ ರಡ್ಡ್ ಜನ ಬಜಿ ಹಾಂ ಹಾಂ ಅಂದ ರಿಯಾಕ್ಷನ್ ಕೊರ್ಪಿನನೆ ಬರ್ತದೆ. ಎನಿವೇ, ಫೈನಲ್ಗೆ ಸಿಲೆಕ್ಟ್ ಆತಾರೆ. I need a much better performance, Praveen. All the best, keep it up. ಅಂಚನೆ ಪಾಕಿ ಹೇಗಿಡ ಕೇಳನೆಗೆ ದುಂಬು ಬಾರಿ ಬೇಜಾರದ ವಿಚಾರ ದಾದನ್ ಪಂಡ ನಾಂಡ ಎಂಕ್ ಬಾರಿ ಖುಷಿ ಇತ್ತಿನ ಪಾಕಿ ಹೇಗಿಡ ಬರೊಂದಿಲ್ಲೇರಿ ಸೆಮಿಫೈನಲ್ಗೆ ಬಾರಿ ಆಸೆ ಕಣ ಮಾತಿತ್ತಿನ. ನಮ್ಮ ಸೆಮಿಫೈನಲ್ ಮುಗಿಪುನ ಒಂಜಿ ಹಂತಡುಲ್ಲ. ಯಾನ್ ಏತ್ ಫೋಟೋ ಬಾಡಿ ಇಡೆ ಮುಟ್ಟ ಒಂಜಿ ಲೈಕ್ ಕಮೆಂಟ್ ಕೊಡ್ಚಿ ಅಂದ ಯಾರು ಕಮೆಂಟ್ ಕೊಡ್ತೀನಿ ಅಂದಿರ್ ನೀ. ಪಕ್ಕಡೆ ಕುಶಲ. ಬಾಕಿ ಅಂಚನ ಬಿಲ್ಲೆ. ಓಕೆ, ಬಾಕಿ ಹೇಗೆ ಪಲ್ಲೆ ಇರಗೆ ಎಂಚಾണ്? Sandeep, I must say, excellent, mind blowing performance. ನಿಗಲ್ನ script was nice. ಈರ್ನ performance ಡ್ರಂಕರ್ಡ್ನ ಏತ್ ಪರ್ಫಾರ್ಮೆನ್ಸ್ ಇತ್ತಂಡು ಐಕ್ ಒಂದಂ ಪರ್ದು ಬೈದಿನ ಅಗಲನ ಕತ್ ಮಲ್ತೊಂದೇ ಇತ್ತಾರೆ. ಪಾಡ್ದಾರ ಬಿನಿ ಬಾರಿ ಜಾಸ್ತಿ ನ್ಯಾಚುರಲ್ ಆತಂಡವು, ಶೋಕ್ ಆತಂಡು. Dialogue delivery was very nice. Praveen ನಲ ವೆರಿ ಗುಡ್. ದಾಪನಾಗ ಎಂಕಲ ಮೂವೀಸ್ ನಾರ್ಮಲಿ ನಮ್ಮ ಕಟ್ ಆವೊಂದು ಉಪ್ಪುಂಡು ಶಾರ್ಟ್ ಅಂಚ ಟೆನ್ಷನ್ ಉಪ್ಪುಜಿ. ಮುಲ್ಪ ಒನ್ ಟೈಮ್ ಪರ್ಫಾರ್ಮೆನ್ಸ್ ಕಂಟಿನ್ಯೂಸ್ಲಿ ಎನ್ಗ್ರಾಸಿಂಗ್ ಪರ್ಫಾರ್ಮೆನ್ಸ್ ಮಲ್ಪುನ್ ಪನ್ನಾಗ ಬಾರಿ ಡಿಫಿಕಲ್ಟ್. ಆಡಿಯನ್ಸ್ ಪೂರ ಜನ ಎಂಜಾಯ್ ಮಲ್ತೊಂದಿತ್ತೇರು. ಬೆಸ್ಟ್ ಪಾರ್ಟ್ ವಾಸ್ ಮೆಸೇಜ್. ನಿಗುಲೇನ ಮೆಸೇಜ್ ಕೊಡ್ತಾರ ಅವನ್ ಬಾರಿ ಶೋಕ್ ಮೆಸೇಜ್ ಉಂಡು. ಸೊ ಪ್ರತಿ ವರಿಯಲ್ಲ ಐತ ಮೇಡ್ ಧ್ಯಾನ ಕೊರೊಡಂದು ಎಂಕ್ಲ ಮನಸ್ಸು. ಬೊಕ್ಕ ಫೈನಲ್ಸ್ ಇಡು ನಿಗುಲ್ ಇನ್ನು ಉಲ್ಲಾರು. So do it very well. Yeah, all the best, thank you. ಖಂಡಿತ ಬಾರಿ ಬೊರ್ಲ ಗಂಟೆದ ಪ್ರದರ್ಶನ ಕೊರಿಯರ. ಅಂಜನೆ ಪಾಕಿ ಅಗ್ಡೆ ಬಂಡೇರಿ ಇರ್ನ ಕುಡಿನ ವೇಷ ಸೊ ಬಾರಿ ನ್ಯಾಚುರಲ್ ಆದಿತ್ತು. ನನ್ ಖಂಡಿತ ಯಾನ್ ಪಾಕಿ ಅಗ್ಡೆ ಒಂಜಿ ಪಾತ್ರ ಬನ್ಪೆ ಅವು ನ್ಯಾಚುರಲ್ ಆವಡ್ದಾಡ ಅವು ಕಲ್ತಿದ್ದು ಬರ್ಪುನತ್ತು. ಅವು ಒಂಜಿ ನ್ಯಾಚುರಲಿ ಮಲ್ತು ಮಲ್ತದ ಅಭ್ಯಾಸ ಆಪುಂಡು. ಆಮ್ ರೈಟ್? ಏತ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಇರಿ? ಕಾಲೇಜ್. ಕಾಲೇಜ್ ಉಪ್ಪನಾಗನೆ ಸ್ಟಾರ್ಟ್ ಮಾಡಲಿಲ್ಲ. ಓಕೆ, ಅರೆ ಅರ್ಥ ಆಯ್ತು ಮಲ್ಲ ಬಿಡ್ಲೆ. ಡ್ರಿಂಕ್ಸ್ ಮಾಡ್ತಾರತ್ತೆ. Ice cream performance. Okay, so ಅಂಚನೆ ಕುಡೊಂಜಿ ವಿಚಾರ ನಾವು ಮಾತ ನೆರೊಂದಿತ್ತ. ನಮ್ಮ ಗೌರ್ಮೆಂಟ್ ಕರೆಂಟ್ ಕೊರೊಂದಿಜ್ಜಿ, ಲೋಡ್ ಶೆಡ್ಡಿಂಗ್ ಮಲ್ತೊಂದುಂಡು ಅಂಚೆ ಇಂಚ ಪ್ರತಿ ನೆರೊಂದಿತ್ತರು. ಅಂಡ್ ಐಟ್ಲ ಒಂಜಿ ಎಡ್ಡೆ ವಿಚಾರ ಉಂಡು ನಿಕಲ್ ತೆರ್ಪಾರು ಸೈಪುನ ಬದುಕಾಯರು ನಮ್ಮ ಗೌರ್ಮೆಂಟ್. ಸೊ ಅಗಲೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆನ್ ತಂದ ಒಂದು ನನ್ನ ದುಮ್ಮದ ರೌಂಡ್ ಬೋಬ್ಲೆಗ್ ಅವಡ ಅಂಚನೆ ಬಾಹುಬಲ್ ಎಸ್. ಮೀನ್ದ ಪುದರ್ ಕುಡ ಬನ್ಲೆ ಪ್ರವೀಣ್. ಸರ್, ಇರ್ನ ಫೇವ್ರೆಟ್ ಮೀನು ಬಂಡರು? ಮಾತ. ಮಾತಲ್ಲ. ತಿನ್ನಿರ ಮಾತ ಫೇವ್ರೆಟ್. ಓಕೆ, ನಿಕ್ಲೇಗ್ ಕುಡೋರ ಕೇನೋಡ್ದಿತ್ತಿನ ಜೋರಾಯಿನ ದಾಟಿ ಕೊರ್ಲೆ. ಸೊ ಕುಡೋರ ಮೀನದ ಪುದರ್ ಇರ್ನ ಬಾಯಣಿ. ಬಂಗುಡೆ, ಕೆಂಬುಡೆ, ಅಂಬಡೆ, ಸಿಂಗುಡೆ, ನಂಗ್, ನಿಂಗ್, ಗಂಗು, ಮಂಗು, ಮಲ್ಲ ನಂಗ್, ಎಲೆ ನಂಗು, ಕೋಲಿ ನಂಗ್, ದಪ್ಪ ನಂಗ್, ತೆಲ್ಪು ನಂಗ್, ಮೆಲ್ಲ ನಿಂಗ್, ಕೊಲತಾರು, ಮೆಲ್ಲತಾರು, ಕೆಲ್ಲೆತಾರು, ಕೆಲೆತಾರು, ಬೆರತಾರು, ಎಟ್ಟಿ, ಬಟ್ಟಿ, ಚಟ್ಟಿ, ಕೊಟ್ಟಿ, ಮಲ್ಲೆಟ್ಟಿ, ಕಲ್ಲೆಟ್ಟಿ, ಬೊಂಬೆಟ್ಟಿ, ಕುರ್ತಿ, ಬತ್ತಿ, ಅಚ್ಚಿ, ಮಿಚ್ಚಿ, ಕಪ್ಪು ಕಲ್ಲೂರು, ಕೆಂಪು ಕಲ್ಲೂರು, ಬೊಲ್ತು ಕಲ್ಲೂರು, ಬೂತಾಯಿ, ಮಾತಾಯಿ, ಪೆಲಕಾಯಿ. ಪೆಲಕಾಯಿ ಮೀನ್ ಉಂಡು ಅಂಚಣ. ಓಕೆ ಓಕೆ, ಮೀನ್ the cousin ಮಾತ ಸೇರ್ಬಾದ್ ಮಂಡಾರ ಎರಗ್ ಮಾತ ಖುಷಿ ಅನ್ನೋರ ವಿಸಿಲ್ ಪಾಡ್ಗ. ಓಕೆ ಓಕೆ, ಖಂಡಿತ ನನ್ನ ಫೈನಲ್ಗೆ ಪೋಯಾರ ನನ್ನ ಪೋಪಾರನ್ ಬಂತೀರಿ. ಸೊ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ಲೆ. ಮಸ್ತ್ ನಿಗ್ಲ ಮಿತ್ ನಂಬಿಕೆ ಉಂಡು, ಎಕ್ಸ್ಪೆಕ್ಟೇಷನ್ ಉಂಡು. ಅಂಚನೆ ಬಾಹುಬಲಿ ಸೆಕೆಂಡ್ ಪಾರ್ಟ್ ಬರೋದುಂಡು. ಬಹುಶಃ ಅಂದೇನು ಯೂಸ್ ಮಲ್ತು ಮಲ್ಪೆರಾಗ್ಲಿ ಎಡ್ಡೆ ಒಂಜಿ ಐಡಿಯಾ ಕೊಡ್ತಾರೆ ರಾಜಮೌಳಿಗೆ. ಉಡಲ್ ಇಂಜಿನ ಸೊಲ್ ಮೇಲೆ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಅಸಲ ಮೂಜದ ಅಕೇರಿದ ಸುತ್ತುಗು ದುಮ್ಮುದ ಸುತ್ತುದ ಅಕೇರಿದ ಒಂಜಿ ಪ್ರದರ್ಶನ ತೂದಾಂಡು ಬಂಜಾರ ತೆಲಿತಾರೆ. ಐತ ಒಟ್ಟುಗು ಬಾರಿ ಪೊರ್ಲ ಗಂಟೆದ ಒಂಜಿ ವಿಚಾರಲ ತೆರಿಪಾಯರು. ಐತ ಒಟ್ಟುಗು ನನ್ನ ಒರಿಪು ನಂಚಿನ ಒಂಜಿ ಮಲ್ಲ ಪ್ರಶ್ನೆ ದಾದ ಅಂತ ಪಂಡ ನಾಡ ಅಕೇರಿದ ಸುತ್ತುಡು ವಾನಮನೆದ ತೆಲಿಕೆ ನಂಗೋಸ್ಕರ ಕಾತೊಂದು ಪೋ. ಅದು ಮಾತ್ರ ಆತ 2 ಲಕ್ಷ ರೂಪಾಯಿದ ಇನಾಮನು ಪತೊಂಬೋಪು ನಕಲು ಏರು ಪ್ರಶಂಸ ಪನ್ಪುನಂಚಿನ ಪೊರ್ಲ ಗಂಟೆದ ತಂಡ ಕುಡವರ ಈ ಒಂಜಿ ಇನಾಮನು ದೆತ್ತೊಂದು ಪೋಪುಣ ಅತ್ ಬೇತೆ ಏರಗಲ್ಲ ಈ ಒಂಜಿ ಸ್ಥಾನ ತಿಕ್ಕುಣ. ಈ ಮಾತ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಡು ನಾಡ ನಿಗಲು ಕಾದು ಕುಲ್ಲುದು ತೂವೊಂದು ಪೋಡು. ನನ್ನ ಒಂಚೂರು ದಿನಟೆ ನಿಗಲ ಅಕೇರಿದ ಸುತ್ತು ನಮ್ಮ ಟಿವಿಡು ಮೂರ್ದು ಬರ್ಪುಡು. ಇನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿಪುರಂಚಿನ ಪೊರ್ತುಡು ಪನ್ಪುರಂಚಿನ ವಿಚಾರದಾದ ಪಂಡ ನಾಡ ಈ ಒಂಜಿ ಪೊರ್ಲ ಗಂಟೆದ ವೇದಿಕೆಡು ಇಂಚಿನ ಕಾರ್ಯಕ್ರಮ ಮೂಡೋಡು ನಾಡ ಮಾಮಲ್ಲ ಪ್ರಾಯೋಜಕರಾದ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಒತ್ತು ಸಹಕಾರ ಕೊಡ್ತಾರೆ ಸಿಟಡೆಲ್ ಡೆವಲಪರ್ಸ್, ಮಾತಾ builders and developers, Sun premium refined sunflower oil, ಅಂಚನೆ ಅರುಣಾ ಮಸಾಲಾಸ್ ಅಂಚನೆ ಏರ್ ಮಾತಾ ಸಹಕಾರ ಕೊಡ್ತಾರೆ. ಅಗ್ಲಿಗೆ ಮಾತರೆಗ್ಲ ಉಡಲ್ ಇಂಜಿನ ಸೊಲ್ಮೆನ್ ಸಂದ ಒಂದು ನನ್ನ ದುಂಬುದ ಸಂಚಿಕೆ ಪನ್ನಿನ ನಾಡ ಅಕೇರಿದ ಸುತ್ತು ಇಂಗ್ಲಿಷ್ ಪನ್ಪುಡು ನಾಡ ಗ್ರ್ಯಾಂಡ್ ಫಿನಾಲೆ ತೆಲಿಪಾರ ಎಂಕ್ಲ ರೆಡಿ ಆವೊಂದಿಲ್ಲ. ತೆಲಿಪಾರ ನಿಕ್ಲ ರೆಡಿ ಆಲೆ. ಕಾದೊಂದು ಪ್ಲೇ ಅದು ದೊಡ್ಡಗು ತೂವೊಂದು ಪ್ಲೇ ನಮ್ಮ ಟಿವಿ. ತೆಲಿಪಾಲೆ. What a comedy.